ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ಹೈದರಾಬಾದಿ ಚಿಕನ್ ಬಿರಿಯಾನಿ ಇಂಚ ಮನ್ಪುನು ತೂಕ ಮೂಲು 1 ಕಿಲೋ ಕೋರಿದೆ ತೊಂದೆಯಾನು ಐಕ್ಯಾನು ಕಾಯಿ ಮುಂಚಿ ಬೊಲ್ಲುಳ್ಳಿ ಶುಂಠಿ ಪೇಸ್ಟ್ ಮಂದಿನ 1 ಚಮಚದಾತು ಪಾಡೊಂದುಲ್ಲೆ ನಿಕ್ಲಿ ಖಾರ ಬೋಡಿತ್ತಂದಂಡ ಕಾಯಿ ಮುಂಚಿ ಪೇಸ್ಟ್ ಜಾಸ್ತಿ ಮಂತ್ ಪಾಡ್ಲೆ ಬೊಕೊಂಜಿ 2 ಚಮಚದಾತು ಕೆಂಪುದ ಮುಂಚಿತ ಪುಡೆವು ಜಾಸ್ತಿ ಖಾರ ಇಜ್ಜಿ ಐಕ್ಕೋಸ್ಕರ ಅವನ 2 ಚಮಚ ಪಾಡೊಂದುಲ್ಲೆ ಬೊಕ್ಕ 1 ಪುಂಡಿದಾತು ಪುದೀನ ಸೊಪ್ಪು ಬೊಕ್ಕ 1 ಮುಷ್ಟಿದಾತು ಕೊತ್ತಂಬರಿ ಸೊಪ್ಪು ಐತೊಟ್ಟಿಗೆ ನಾನು ಉಪ್ಪುಲ ಪಾಡೊಂದುಲ್ಲೆ ಉಪ್ಪು ಪಾಡ್ದ ಇವಕ್ಕ ಐಕ್ಕೆ ಮಂಜಲ್ ದೋಡಿನ್ಲ ಪಾಡೊಂದುಲ್ಲ ನಮ್ಮ ಏರಂಡೆಲ್ಲ ನಮ್ಮ ಗೀತಾ ಕಿಚನ್ ಚಾನಲ್ ಪೊಸತು ತೂಪಾರಂದಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲಿಗೆ ಬರ್ಪುಂಡು ಇತ್ತೆ ಮಂಜಲ್ದ ಪುಡಿ ಪಾಡ್ದಾಂಡು ಇತ್ತೆ ನಮ್ಮ ಎಣ್ಣೆಡು ಶೋಕು ಫ್ರೈ ಮಲ್ದಿನ ನೀರುಳ್ಳಿನ ರೆಡಿ ಮಂತ್ ದೀದಿತ್ತು ಅವೇನೊಂಜಿ ಪುಂಡಿ ಪಾಡ್ದು ಶೋಕು ಪುಡಿ ಮಂತ್ ಪಾಡೋಡು ನಮ್ಮ ಹೈದರಾಬಾದಿ ಚಿಕನ್ ಬಿರಿಯಾನಿಗೆ ಮೇಯ್ನ್ ರುಚಿ ಕೊರ್ಪುನೆ ಎಣ್ಣೆಡು ಫ್ರೈ ಮಂದಿನ ನೀರುಳ್ಳಿ ಬೊಕ್ಕ 1 ಬೌಲ್ದಾತು ಕೊಜಪುನ್ಲ ಪಾಡೊಂದುಲ್ಲೆ ಐತೊಟ್ಟಿಗೆ ಒಂಜಿ 3-4 ಚಮಚದಾತು ಎಣ್ಣೆನ್ಲ ಪಾಡೊಂದುಲ್ಲೇನು ಯಾನೊಂಜಿ ಸಾಧಾರಣ ಒಂಜಿ 3 ನೀರುಳ್ಳಿನ ಈ ಬಿರಿಯಾನಿ ಮನ್ಪೆ ರೆಡಿ ಮನ್ಪೊಡು ದುಂಬೆ ಎಣ್ಣೆಡು ಶೋಕು ಫ್ರೈ ಮಂತದು ಬ್ರೌನ್ ಕಲರ್ ಬರೋಡು ಅವೇನು ದೆತ್ತಿದಿತ್ತು ಐಟು 1 ಪುಂಡಿ ನೀರುಳ್ಳಿನ ನೆಕ್ಕು ಪಾಡ್ನಿ ಅನಿತ್ತೆ ಎಣ್ಣೆ ಪಾಡ್ದು ಇದನ್ನು ಶೋಕು ಮಂತುವರ ಮಿಕ್ಸ್ ಮಲ್ಪೊಡು ಇಂದು ಮಿಕ್ಸ್ ಮಲ್ತದ್ದು ಇದು ನಿಕ್ಕಲು ಒಂಜಿ ಅರ್ಧ ಗಂಟೆ ಪುಡಿ 2 ಅಂಡಲ ಅವು ಹೆಚ್ಚು ಟೈಮ್ ಇತ್ತು ಒಂಜಿ ಗಂಟೆ ಅಂಡಲ ನಿಕ್ಕಲು ದಿವೊಲಿ ದಾಲ ತೊಂದರೆ ಇಜ್ಜಿ ಇತ್ತೆ ನಮ್ಮ ಮಾತ್ರ ಒಂಜಿ ಅರ್ಧ ಗಂಟೆ ಆತೆ ದೀಪ ನಮ್ಗೆ ಟೈಮ್ ಇಜ್ಜಿಂದು ಇತ್ತೆ ಮುಚ್ಚಲ ಮುಚ್ಚಿದ ಒಂಜಿ ಅರ್ಧ ಗಂಟೆ ದೀತೇನು ಇತ್ತೆ ಒಂಜಿ ಅರ್ಧ ಗಂಟೆ ಆತುಂಡು ನಮ್ಮ ಇತ್ತೆ ಬೇತೆ ಬಾಜನೆಗೆ ಅವೇನು ಪಾಡೊಂದುಲ್ಲ ದುವೇನು ಪಾಡ್ನಾಗ ಬಾಜನಗು ನಿಕ್ಲು ದಾಲ ಸೇರವೊಡೊಂದಿಜ್ಜಿ ದಾಯಪಂಡ ನಿಕ್ಕು ಉಪ್ಪು ಪಾಡು ಎಣ್ಣೆ ಪೂರ ನಮ್ಮ ಪಾಡ್ದ ನನ್ನ ನೀರು ಮೀನು ದಾಲ ಸೇರವನ ಬುಡ್ಚಿ ಅವೇ ನೀರು ಬುಡ್ಪುಣಿ ಚಿಕನ್ಗೆ ಬೇಯರೆ ಆತೆ ಅವು ದುವೇನು ಮುಚ್ಚಲ ಮುಚ್ಚಿದು ಒಂಜಿ 15 ನಿಮಿಷ ಗ್ಯಾಸನ್ನು ಮಾತ್ರ ಮೀಡಿಯಮ್ ದಿವೋಡು ಹೊರೈತ ನೀರು ಕೋರಿದ ನೀರು ಬುಡ್ನಾತ್ ಪುರ್ತು ಯಾನು ಮುಚ್ಚಲ ಮುಚ್ಚಿದವಿನ ಒಂಜಿ ಕರೆಟಿತ್ತೆ ಬೆಯ್ಯರ ದಿವೊಂದುಲ್ಲೆ ಕೋರಿನ ಇತ್ತೆ ನಮ್ಮ ಬಾಸ್ಮತಿ ರೈಸನ್ನು ಎಕಡು ಒಂಜಿ ಅರ್ಧ ಗಂಟೆ ದುಂಬೆವನು ನೀರುಡು ಬೊದುಲೆರ ದಿದಿತ್ತ ಅವಿನಿತ್ತೆ ಬೆಯ್ಯರೆ ಒಂಜಿ ಬಾಜನ ದಿತ್ತೇನು ಐಕೊಂಜಿ 3/4 ಬಸಿತಾತು ನೀರು ಪಾಡ್ದೆ ಆ ನೀರಿಗೆ ಒಂಜಿ ಅರ್ಧ ಚಮಚ ಬಡೆ ಸೊಪ್ಪು ಚಕ್ಕೆ ಲವಂಗ ಪಲಾವ್ ಎಲೆ ಏಲಕ್ಕಿ ಶಾಜೀರಿಗೆ ಪೂರ ಪಾಡ್ದು ನೀರು ಶೋಕು ಕೊದ್ದೋಡು ನೀರಂತೆ ನನ್ನಂತೆ ಪಾಡೋಡು ಯಾವ್ಜಿ ನೀರು ಪಾಡೋನ್ವೇನು ಐತೊಟ್ಟಿಗೆನೆ ಉಪ್ಪುಲ ಒಂಜಿ ಪೊಟ್ಟ ಎಣ್ಣೆಲ ಪಾಡ್ದೆ ಅವು ಈಟಿಯೋಡು ಸ್ಕಿಪ್ ಆತುಂಡು ಇತ್ತೆ ನೀರು ಒಂಜಿ ಕೊದ್ದಿ ಬತ್ತಿ ಬೊಕ್ಕ ನಮ್ಮ ರೆಡಿ ಮಂತ್ ದೀತಿನ ಅರಿನು ನೆಕ್ಕು ಪಾಡೊಂದುಲ್ಲ ಅರಿ ಸಾಧಾರಣ ಬಾಜನದ 1/4 ಭಾಗದ ತುಂಡು ಅವು ಬಾಜನದ ನಿಲುಕೆ ಬರೋಡು ನಮ್ಮ ಬಾಜನ ಅಂತ ಮಲ್ಲ ದಿವೋಡು ಏಪಲ ಬಿರಿಯಾನಿದ ನುಪ್ಪು ಮಲ್ಪುನಾಗ ನಮ್ಮ ಈತೆ ಮಲ್ಲ ಬಾಜನ ಇಟ್ಟಿನ ತಾತ್ರ ನಮ್ಮ ಈತೆ ದೀತನ ಒಂಜಿ 3/4 ಕಿಲೋ ಬಾಸ್ಮತಿ ರೈಸ್ ದಿತ್ತೊಂದ ಅವು ಏತು ಬೇಯೋಡು ಪಂಡ 100% ನುಪ್ಪು ಆವೋಡು ಆತೆ ಜಾಸ್ತಿ ಬೇಯರೆ ಬಲ್ಲಿ ನಂಗೆ ಎಣ್ಣೆದಾಯಿ ನುಪ್ಪು ಬೇಯಿನ ಪಾಡು ಪಂಡ ನುಪ್ಪು ಉದುರು ಆವೋಡು ಒಂಜಿ ಕೊಂಚ ಪತ್ತೆರ ಬಲ್ಲಿಂದು ನಮ್ಮ ಎಣ್ಣೆ ಪಾಡುಂಡ ನುಪ್ಪು ಉದುರು ಆದುಪ್ಪುಂಡು ಅವೇನು ತಿರ್ಗನಗಲಂಚಿನಿ ನಿಧಾನ ತಿರ್ಗಾವೋಡು ಯಾಕೆ ದಾಯಪಂಡ ಅರಿ ಪೊಡಿಯ ಎರಬಲ್ಲಿ ಐಕ್ಕೋಸ್ಕರ ಒಂಜಿ 10 ನಿಮಿಷಡು ಬೇಯ್ಪುಂಡು ದಾಯಪಂಡ ನಮ್ಮ ಬೊದುಲೆರೆಲ್ಲ ದೀತ ಅಂಚ 10 ನಿಮಿಷ ಯಾವ ಐಕ್ ಟೈಮ್ ಇಚ್ಚ ಟೈಮ್ಲ ಬುಡ್ಚಿ ಬೊಕ್ಕ ನಮ್ಮ ಹೈದರಾಬಾದಿ ಚಿಕನ್ ಬಿರಿಯಾನಿ ಮನ್ಪೆರೆ ಇಂಗ್ರೀಡಿಯೆಂಟ್ಸ್ ಪೂರ ರೆಡಿ ಇತ್ತುಂಡ ಒಂಜಿ ಗಂಟೆದಲ್ಲೇ ಮಲ್ಪೊಲ್ದು ದಾಲ ಬಂಗ ಇಜ್ಜಿ ದುವೆ ಏರು ಫಸ್ಟ್ ಬಿರಿಯಾನಿ ಮನ್ಪೊರ್ಡಲ್ಲ ನಿಕ್ಲಿಗೆ ಅರ್ಥ ಆಪಿಲೆಕ್ಕನೆ ಪಂತೆ ಬೋಡಂಡ ದುವೇ ಮೆಥಡ್ ಮಲ್ತುತುಲೆ ನೆಟ್ಟು ನೀರು ಹೆಚ್ಚಂಡ ತೊಂದರೆ ಇಜ್ಜಿ ನೀರಿನ ಬೊಕ್ಕ ನಮ್ಮ ದೆಪ್ಪುಗಕ ಬಿಡ್ದು ನಮಗೆ ಗೊತ್ತಾಪುಂಡು ಅರಿಯ ಬಾಯಿಗೆ ಪಾಡ್ನಾಗ ನುಪ್ಪಾತಿನ ಆತು ಬೇಯ್ತಂಡೆ ಅವು ಅರಿ ಪೋದು ನುಪ್ಪಾಂಡೆ ಅವು ಮಸ್ತ್ ಬೇಯ್ತದು ಮೆತ್ತಗೆ ಅವಡೊಂದಾಲ ಇಜ್ಜವು ತುಯ್ಯರು ನಿಕ್ಲು ಬಾಜನದ ನಿಲ್ಕೆ ನುಪ್ಪು ಬರೋಂದುಂಡು ಅಂಚನ ನುಪ್ಪು ಆತುಂಡವು ಇತ್ತೆಂದು ಏನು ಕಬಿಡರ ಬಲ್ಲಿ ನಮ್ಮ ಸ್ಟೀಲ್ ಸ್ಟೇನರ್ ಹತ್ತಂಡ ನುಪ್ಪರಿಪುನ ಬಾಜನವು ಪಾಡು ಆಯ್ತಾ ನೀರು ಪೂರ ಪೋಡವು ಕೊಂಚ ಪತ್ತೆರಲ್ಲಿ ದಾಲ ತೆಲಿ ಪತ್ತೆರ ಬಲ್ಲಿ ಐಕ್ಕೋಸ್ಕರ
ಯಾನೊಂಜಿ ಸ್ಟೀಲ್ ಸ್ಟೇನರ್ ಪಾಡ್ದು ಅರ್ಥ ಒಂದುಲ್ಲ ಇಟ್ಟು ಒಂಜಿ ಚೂರ್ಲ ನೀರ್ದ ಪಸೆ ಉಪ್ಪೆರ ಬಲ್ಲಿಂದು ಇತ್ತೆ ನುಪ್ಪು ಅರ್ತದ ಆಂಡ್ ನಮ್ಮ ಇತ್ತೆ ಚಿಕನ್ ಗ್ರೇವಿ ಚಿಕನ್ ಬೇಯ್ದು ನಿಕ್ಲೆ ತೋಜೊಂದುಂಡು ಗ್ರೇವಿಲ ಶೋಕು ರೆಡಿ ಆತುಂಡು ನಮ್ಮ ದಾಲ ಎಷ್ಟು ಸೇರದಿಜೆ ನಮ್ಮ ಮಸಾಲ ರೆಡಿ ಮನ್ಪುನಾಗ ಇತ್ತಿನ ಆತೆ ಬೊಕ್ಕ ದಾಲ ಪಾಡ್ದಿಜೆ ಈಗ ಎಕ್ಸ್ಟ್ರಾ ಇತ್ತೆ ನಿಕ್ಲೆ ಗ್ರೇವಿ ಬೋಡಣ ಅಂತ ದೆತ್ತದು ನುಪ್ಪುದ ಮಧ್ಯೆ ಮಧ್ಯೆ ಪಾಡೋನೊಳಿ ನಮ ಪಾಡೋನುಜ ಒಂಜೊಂಜಿ ಅಂತರ ನುಪ್ಪು ಪಾಡ್ದು ಬೊಕ್ಕ ಎಣ್ಣೆಡು ಫ್ರೈ ಮಂದಿನ ನೀರುಳ್ಳಿಲ ಯಾನು ಕೊತ್ತಂಬರಿ ಸೊಪ್ಪುಲ ಪಾಡೋಯ್ತೆ ಒಂಜಿ ಅಂತರ ನುಪ್ಪು ಪಾಡೊಂದುಲ್ಲೆ ನಿಕ್ಲೆಗ್ ಈಸಿಯ ಮೆಥಡ್ ಅರ್ಥ ಆಪು ಲೆಕ್ಕನೆ ಪನೊಂದುಲ್ಲೇನು ಯಾನ್ ಮಲ್ತಿನ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಕೊರ್ರೆ ಮಾತ್ರ ಮದಪೊಚ್ಚಿ ಇತ್ತೆ ಫ್ರೈ ಮಂದಿನ ನೀರುಳ್ಳಿ ದೆತ್ತಿದಿತ್ತೆ ಅಂತ ಪಂಡೆ ಅವೇನೆ ಪಾಡೊಂದುಲ್ಲೆ ಐತೊಟ್ಟಿಗೆ ಕೊತ್ತಂಬರಿ ಸೊಪ್ಪೆಲ್ಲ ಪಾಡೊಂದುಲ್ಲೆ ಯಾನ್ ಮೂಲು ಒವೇ ಫುಡ್ ಕಲರ್ ಆ್ಯಡ್ ಮನ್ಪುಜಿ ಯಾನೊಂಜಿ 4 ಕೇಸರಿ ದಲೊನು ನೆಕ್ಕ್ ಪಾಡೊಂದುಲ್ಲೆ ನಿಕ್ಲು ಪಿದೆಡ್ದು ಕಂತೆಂಚ ಚಿಕನ್ ಬಿರಿಯಾನಿ ತಿನ್ಪರ ಅಂಚೆನೆ ಉಪ್ಪುಂಡು ಅವೇ ಮೆಥಡ್ ಪಂತೆ ನಿಕ್ಲು ಒಂದು ಸತಿ ಮಂತ್ ಟ್ರೈ ಮಂತದು ಪೊಡಂಡ ನಂಗೆ ಕಾಮೆಂಟ್ ಸೆಕ್ಷನ್ ಕೇನ್ಲೆವು ಸರಿ ಆತುಂಡ ಇಜ್ಜ ಅಂತ ಪಂಡ್ಲೆ ನಮಡ ಸಾಮಾನ್ಯವಾದ ಚಿಕನ್ ಬಿರಿಯಾನಿ ಮಾತೆರೆಗ್ಲಿಗೆ ಇಷ್ಟ ಅಂಡ ಕುಕ್ಕರ್ ದೀದು ಸಿಟಿ ದೀದ್ಲ ಮನ್ಪುವೆರು ಅಂಡ ನಿಕ್ಲಿ ಡೈರೆಕ್ಟ್ ಎಂಚ ಮನ್ಪುನುಂದ ತೋಜ ಒಂದುಲ್ಲೇನು ನಮ್ಮದೆಲ್ಲ ಕುಕ್ಕರ್ಡ್ ದೀತಿಜ ನಿಕುಲು ತೂವೊಂದಿಲ್ಲ ವೀಡಿಯೋಡು ನೆರ್ದಂತೆ ಬಾಜನ ಮಲ್ಲ ದೀ ಕೊಡ್ತುನ ನಮ್ಮಡ ಬಾಜನ ಮಲ್ಲ ಇಜ್ಜಿಂದು ನೆಟ್ಟೆ ಅಡ್ಜಸ್ಟ್ ಮಂತೊಂದುಲ್ಲೇನು ಇತ್ತೆ ನುಪ್ಪು ಪೂರ ಪಾಡ್ದಾಂಡು ನಮ್ಮಡ ಐಕ್ ಮಿತ್ತು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಒರಿದಿನ ನೀರುಳ್ಳಿ ಫ್ರೈ ಮಂದಿನ ಪೂರ ಪಾಡೊಂದುಲ್ಲೆ ಬೊಕ್ಕ ನಮ್ಮ ಕೇಸರಿ ದಳನು ಎಕಡೆ ನೀರ್ಡು ಪಾಡ್ದು ಬೊದುಲೆರ ದೀದಿತ್ತ ಅವೆಲ್ಲ ನೆಕ್ಕು ಸೇರ ಪಾಡೊಂದುಲ್ಲ ಇತ್ತೆಂದು ಮುಚ್ಚಲ ಮುಚ್ಚಿದು ನಮ್ಮ ಡೈರೆಕ್ಟ್ ಗ್ಯಾಸ್ ಮಿತ್ತು ದೀರಲ್ಲಿ ಐತ ಅಡಿಕ್ ಕರ್ಪದ ಒಂದು ತಗಡದ ಅಂದೇನು ದೀವೊಂದುಲ್ಲೆ ಎಂಚು ಮುಚ್ಚಲ ಮುಚ್ಚಿದು ಐತ ಗ್ಯಾಸ್ ಮಿತ್ತು ಫಸ್ಟ್ ಒಂದು ಕರ್ಪದ ತಗಡು ದೀವೋಡು ಐತ ಮಿತ್ತು ಒಂದು ಬಿರಿಯಾನಿದ ಬಾಜನ ದೀದು ಐತ ಮಿತ್ತು ಭಾರವಾದ ದಾದಂಡಲ ದೀವೋಡು ಯಾನೊಂಜಿ ಕಲ್ಲು ದೀವೊಂದುಲ್ಲೆ ಕಲ್ಲು ದೀದು ಒಂಜಿ 15 ನಿಮಿಷ ನಿಕ್ಲು ಮುಚ್ಚಲ ಓಪನ್ ಮನ್ಪರಲ್ಲಿ ಗ್ಯಾಸನ್ನು ಮಾತ್ರ ಮೀಡಿಯಮ್ ದೀವೋಡು ಜಾಸ್ತಿಲ ದಿಯರಲ್ಲಿ ನಮ್ಮ ಅಡಿಟ್ಟು ಕರ್ಬ ದೀತಿನಟ್ಟಾತ್ರ ಎಂಚು ದೀತಿನಟ್ಟಾತ್ರ ದಾಲ ಅವದಾಲ ಅಡಿ ಪತ್ತು ಜಿತ್ತು ಒಂಜಿ 15 ನಿಮಿಷ ಆತುಂಡು ನಿಕ್ಲಿಗೆ ಮೂಡಂಡ ನೆತ್ತ ಬಿರಿಯಾನಿದ ಮುಚ್ಚಲ ದೆತ್ತು ತೋಜ ಒಂದುಲ್ಲೆ ನೆಟ್ಟು ಕೊತ್ತಂಬರಿ ಸೊಪ್ಪು ಶೋಕು ಫ್ರೈ ಆತನು ಬೊಕ್ಕ ನುಪ್ಪುಲು ಅರಲ್ದನು ಸೇಮೆದಡ್ಡದ ಲೆಕ್ಕ ತೋಜೊಂದುಂಡು ಇಕ್ಲು ವಿಡಿಯೋ ತೂವೊಂದುಲ್ಲಾರು ನೆತ್ತ ಗ್ರೇವಿ ಅಡೀಟುಂಡು ಐಕ್ ನಿಧಾನ ಆದ ದೆಪ್ಪೊಡಾಪುಂಡು నేను ಏಪಲ ನಮ್ಮ ಅಂದಿನ ಸರ್ವ್ ಮನ್ಪುನಾಗ ಐತ ಗ್ರೇವಿ ಬಾಜನದ ಅಡಿಟ್ಟು ಇತ್ತಿನಟ್ಟಾದ್ರ ಅಡೀಟು ಪಾಡ್ದು ಕೈಲಿಡು ಮಿತ್ತು ಕನಾವಡಾಪುಂಡು ಐಕ್ ಬಿರಿಯಾನಿ ಮನ್ಪುನಾಗ ನಿಕಲ ಬಾಜನ ಮಲ್ಲ ಇತ್ತಂಡ ಬಾಜನ ಮಲ್ಲನೆ ದಿವೊನ್ಲೆ ಈರೆ ಗಾಂಡಲ ನಮ್ಮ ಮಲ್ತಿನ ವಿಡಿಯೋ ಒಂಚೂರು ಪ್ರಯೋಜನ ಅಂಡ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ನಮ್ಮನ್ನು ಸಪೋರ್ಟ್ ಮನ್ಪುಲೆ ನಿಕ್ಲು ತುಯ್ಯರತ ಹೈದರಾಬಾದ್ ಚಿಕನ್ ಬಿರಿಯಾನಿ ರೆಡಿ ಆಂಡು ಏರ್ ಬೋಡಂಡಲ ಬಿರಿಯಾನಿ ಮನ್ಪೊಲಿ ನಿಕ್ಲು ಈ ವಿಡಿಯೋ ತುಯ್ನಿಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಗಳು ಕೂಡ.